ಸೌಂಡ್ಗೆ ಕಲರ್ ಕಲರ್ ಲೈಟ್ಗೆ ಟಾಪ್ ಬೇಸ್ ಪಾಡೊಂದು ಗುದ್ದಾದ ನಲ್ಪಲೆ. ಹಲೋ ನಮಸ್ತೆ ಉಡಲ್ದಿಂಜಿ ಸೊಲ್ಮೇಲು ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ ನಮ್ಮ ಟಿವಿ ತುಪ್ಪಿನಂಚಿನ ಮಾತ ನಮ್ಮ ಮೋಕದ ವೀಕ್ಷಕರಿಗೆ ನಮಸ್ತೆ ಪನಂದಲೆ ಯಾನಿಕಲ ವಿಜೆ ನಮಿತಾ ಶೆಟ್ಟಿ. ಇನಿ ನಮ್ಮ ಸ್ಟುಡಿಯೋ ಡಿಜ್ಜ ಬದಲಾದ ರಾಜಣ್ಣನ ಸೌಂಡ್ ಕೆನೆರೆ ರಾಜಣ್ಣನ ಲೈಟ್ ದ ಬೊಲ್ಪು ತುಯರೆ ಬಿಗ್ ಬಜಾರ್ ಬೈದ ದಟ್ ಇಸ್ ನಥಿಂಗ್ ಬಟ್ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ದ ಪ್ರೀಮಿಯರ್ ಶೋಗ್ ನಮ್ಮ ಬೈದ ವಿನೀತ್ ಕುಮಾರ್ ಗೆ ಮುಖ್ಯ ಭೂಮಿಕೆ ಅಭಿನಯಿಸಿನ ರಾಹುಲ್ ಅಮೀನ್ ಡೈರೆಕ್ಷನ್ ಬತ್ತಿನಂಚಿನ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್. ಸೊ ಇತ್ತೆ ವೀಕ್ಷಕ ಆಡಿಯನ್ಸ್ ಪೂರಾ ಮೂವಿ ತೂದು ಬರೋದು లేదు ದಾದ ರಿವ್ಯೂಸ್ ಕೊಡ್ಪೇರು ಅಕ್ಕಡನಕ್ಕೆ ಹಿಂಗ ಬಲೆ ಖುಷಿ ಆಯ್ತು. ಎಂಟರ್ಟೈನ್ಮೆಂಟ್ ಎಂಗಳಿಗೆ 100% ಎಂಟರ್ಟೈನ್ಮೆಂಟ್ ಎಂಟರ್ಟೈನ್ಮೆಂಟ್ ಗ್ಯಾರಂಟಿ ಕೊಡ್ಪಾರ ಸರ್ ನಮ್ಮ ಮೂವಿ ಹಿಟ್ ಅಪ್ ಒಯ್ನೆ ಈ ಮೂವಿ ಹಿಟ್ ಅಪ್ ಏತ್ ಗ್ಯಾರಂಟಿ ಕೊಡ್ತಾರೆ 100% 100 ಡೇಸ್ ನಡಪುಂಡು ಸಕ್ಸಸ್ ಆದ ನಡಪುಂಡು ಅಪ್ಪಡ ಸ್ಟೋರಿ ಉಂಡು ಅದೇ ಫ್ಯಾಮಿಲಿ ಮಾತ ಕುಲ್ಲುದು ತೂಪಿನಂಚಿನ ಸ್ಟೋರಿ ಬಾರಿ ಎಂಟರ್ಟೈನ್ಮೆಂಟ್ ಉಂಟು. ಲಾಸ್ಟ್ ಟ್ವಿಸ್ಟ್ ಆ ಸ್ಟೋರಿ ಒಂಜಿ ಟ್ವಿಸ್ಟ್ ಒಂಜಿ ಟ್ರಾಜಿಡಿ ಅಡೇಗ ನಮ್ಗೆ ಒಂಜಿ ತೂಕ ಅಂದಾಪುಂಡು 100 ಡೇಸ್ ಒಂದು ನಡಪುಂಡು. ಸೊ ಟ್ವಿಸ್ಟ್ ಆದ ಅಂತ ಗೊತ್ತಾವಡಂಡ ಥಿಯೇಟರ್ ಬತ್ತದ ತೋಡು. ಥ್ಯಾಂಕ್ ಯು ಥಿಯೇಟರ್ ಬತ್ತ ತೋಡು ಫ್ಯಾಮಿಲಿ ಸಮೇತ ಬತ್ತ ತೋಡು. ಸೂಪರ್ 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 ಫ್ಯಾಮಿಲಿ ಒಟ್ಟಿಗೆ ಬೈತಾರೆ ಸರ್. ಫ್ಯಾಮಿಲಿ ಒಟ್ಟಿಗೆ ಬರ್ತಾ ಪೂರಿ ಜಲತ ಎಂಜಾಯ್. ಭಾರಿ ಶೋಕ್ ಇತ್ತಣ್ಣ. ಔಟ್ಸ್ಟ್ಯಾಂಡಿಂಗ್ ಸೂಪರ್ ಔಟ್ಸ್ಟ್ಯಾಂಡಿಂಗ್ ಪರ್ಫಾರ್ಮೆನ್ಸ್ ಸೂಪರ್ ಆಗ್ತದೆ. ಎಕ್ಸಲೆಂಟ್ ವಂಡರ್ಫುಲ್ ಮಾತೆಲ್ಲ ಬತ್ತು ತೂಗೋಡು. ಇಟ್ ಇಸ್ ಎ ಫುಲ್ ಪ್ಯಾಕೇಜ್ ಎಕ್ಸಲೆಂಟ್ ಮೂವಿ. ಪೈಸಾ ವಸೂಲ್. ಮಸ್ಟ್ ವಾಚ್ ಸೂಪರ್ ಆತನು. ಎಂಗ್ಲ ಊರ್ದು ಶೂಟಿಂಗ್ ಆತನ ಸೂಪರ್ ಆತನು. ಎಂಗ್ಲ ಊರಂತೂ ಸೂಪರ್. ತುಳು ಫಿಲ್ಮ್ ಸೂಪರ್ ಡಿಪ್ಪರ್ ಫಿಲ್ಮ್ ಸೂಪರ್ ನಮ್ಮೊಟ್ಟಿಗೆ ಪ್ರಶಾಂತ್ ಶೆಟ್ಟಿ ಬೈಲೂರ್ ಆಡ ಪಾತ್ರ ಸರ್. ನಮಸ್ತೆ ನಮಸ್ತೆ ಎಂಚಾಂಡ್ ಮೂವಿ ರೇಗಿತ್ತು ಜನಕ್ಲ ರಿಯಾಕ್ಷನ್ ತೋದ ಎಂಚಾಂಡ್ ಮಸ್ತ್ ಖುಷಿ ಅಂడి. ಎಕ್ಸ್ಪೆಕ್ಟ್ ಮಂದಿತ್ತಾರ ಒಂದು ರಿಯಾಕ್ಷನ್ ಗೊತ್ತುಂಡು ಅಂದ ತೂನಾಗ ಮಸ್ತ್ ಇದ್ದ ಜನಕ್ಲೆನ್ ತೂನಾಗ ಮಸ್ತ್ ಖುಷಿ ಅಂడి. ಸೊ ಬ್ಯಾಂಗ್ಳೂರು ಕೋಡೆ ಪ್ರೀಮಿಯರ್ ಶೋ ಆತಂಡು. ಸೊ ಕೋಡೆ ಬ್ಯಾಂಗ್ಳೂರ್ ಎಂಚೈತೆ ನೀನು ಮ್ಯಾಂಗ್ಳೂರ್ ಎಂಚುಂಡು ಬ್ಯಾಂಗ್ಳೂರು ನಮ್ಮನ ಆಡಿಯನ್ಸ್ ಪೂರ ನಮ್ಮನ ಬ್ಯಾಂಗ್ಳೂರ್ದ ಊರ್ದಾಗುಲೆ ಅಂಚದು ಮುಲ್ತಾಗುಲ ಮನ ಕುಡ್ಲದಾಗುಲು ಮಸ್ತ್ ಇನ್ನು ಎಂಜಾಯ್ ಮಾಡ್ತೀರಿ ಅಂತ ಖುಷಿ ಒಂದು. ಸೊ ಭರ್ಜರಿ ಸೌಂಡ್ ಮಂತಂದು ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಭರ್ಜರಿ ಸೌಂಡ್ ಅಂತ ಬಂದ್ಕೊಂಡಿಲ್ಲ. ಥ್ಯಾಂಕ್ ಯು ಎಂಚೈತೆ ಮೂವಿ ಮಸ್ತ್ ಆಡೈತೆ ಬಾರಿ ಸೂಪರ್ ಆತಂడి. ದಾದ ಇಷ್ಟ ಫೈಟಿಂಗ್ ಕಾಮಿಡಿ ಸ್ಟೋರಿ ಮಾತ ಔಟ್. ಥ್ಯಾಂಕ್ ಯು ಸರ್. ಎಂಚೈತೆ ಮೂವಿ ಸೂಪರ್ ಉಂಟು ಎಡ್ಡೆ ಏನೇನು ಮಸ್ತ್ ಇದೆ ಹಾರ್ಟ್ಗೆ ಏರ್ನ ಟಚ್ ಆಡು ಕಾಮಿಡಿ and this Raj Sounds and Lights is awesome. ರಾಜಣ್ಣನ ಸೌಂಡ್ಗೆ ಕಲರ್ ಕಲರ್ ಲೈಟ್ಗೆ ಟಾಪ್ ಬೇಸ್ ಪಾಡೊಂದು ಗುದ್ದಾದ ನಲ್ಪಲೆ. ಕರೆಂಟ್ ಜವನಿರ್ ಪ್ರೆಸೆಂಟ್ ಆತಿರ್ ಕಲರ್ಫುಲ್ ಸೆಟ್ಟನ್ ಪವರ್ಫುಲ್ ಮಾಡ್ತಿರ್. ಲೋಕಲ್ ಟ್ರ್ಯಾಕಿಗೆ ಸಿಂಗಲ್ ನಡ್ತಿದ್ ಮಿಂಗಲ್ಲಾದ ಕಂಗಾಲಾಯ ಬಾರಿ ಖುಷಿ ಜಾಲಿಡ್ ತಪ್ಪಾನ್ ಕುಚ್ಚಿ ಪಾಡೋಡು ಫುಲ್ ಸ್ವಾಗಡ್ ನ್ಯೂಟ್ರಲ್ ಆಪಡೆ ಕೇರ್ ಡುಪ್ಪಡು ಸೇರೊಂದು ಪನ್ಲೆಗೆ ಜವನೇರೆ ಜೈ ಜೈ ಮನದಾನಿ ಕಾಂಬೆನೆ ನಿಲ್ಲದು ಪೋಯ್ ಸೌಂಡ್ ಲೈಟ್ ತೂ ಎರಡ ಪನುವಾರ್ ಸೈ ತಕಿಟ ತಕ ರಿಪಿಟ್ ತುಕ ನಲಿಪುತ ಮಾಲ್ಪೀಟ್. ನಮ್ಮೊಟ್ಟಿಗೆ ಗಾರ್ಜಿಯಸ್ ದ ಬ್ಯೂಟಿಫುಲ್ ಚೈತ್ರಾ ಶೆಟ್ಟಿ ಆಡ ಪಾತ್ರಕ್ಕೆ ಬಲೆ. ಹಾಯ್ ಮ್ಯಾಮ್. ಹಾಯ್. ಸೊ ಮೂವಿದ ಆಕ್ಟ್ ಮಂದರೆ ಸೊ ಮೂವಿದ ಅದಲ್ಲ ಸೀಕ್ರೆಟ್ ಬುಡ್ದು ಕೊಟ್ಪಾರ ಅದಕ್ಕೇನೋ ಈಜಿ ಇದು ಬೇಗ ಬರ್ರ ಅಬ್ಜಿ ಕಂಪ್ಲೀಟ್ ಥಿಯೇಟರ್ಗೆ ಬರ್ತದೆ ತೋಡು ದಾದ ಪನ್ಪರ ಮೂವಿದ ಬಗ್ಗೆ ಐ ಥಿಂಕ್ ಯಾನ್ ಆಕ್ಟ್ ಮಲ್ದೆ ಐ ಆಮ್ ಅ ಮೆಂಬರ್ ಆಫ್ ದ ಟೀಮ್. ಸೊ ಯಾನ್ ಪನ್ಪಿನೆಲ್ಲ ಜಾಸ್ತಿ ಜನಕ್ಕೂ ದಾದ ಪನ್ನೊಂದುಲ್ಲೆ ರಾವ್ ಮ್ಯಾಟರ್ ಆಪುಂಡಂಕ್ ಖುಷಿ ಅವನುಂಡು ಥಿಯೇಟರ್ದೊಲೆ ಬತ್ತುನಾಗ ಹೌಸ್ಫುಲ್ ತುನ ಖುಷಿ ಅಂಡ್ ಬಕ್ಕ ಪಿದೈ ಪೋನಾಗ ಮಾತಿರ್ಲ ಖುಷಿ ಅಂಡ್ ಪೂರ ಜೋಕುಲೇಸ್ ಬತ್ತಿನ ಮಲ್ಲಕ್ಕುಲ್ಲ ಪನ್ನೊಂದುಲ್ಲೆ ಶೋಕ್ ಆತನಂದು.
ಸೊ ದ್ಯಾಟ್ಸ್ ವೆರಿ ಸ್ಯಾಟಿಸ್ಫೈಯಿಂಗ್ ಆ್ಯಂಡ್ ಫುಲ್ಫಿಲ್ಲಿಂಗ್ ಸೊ ಯಾನಾತೆ ಪನ್ಪಿಟ್ಟು ಮಾತೆಲ್ಲ ಬಲೆ ಮೂವಿಗೆ 20th ರಿಲೀಸ್ ಆವೊಂದುಂಡು ಥಿಯೇಟರ್ಡು ಪ್ಲೀಸ್ ಬತ್ತದು ಮೂವಿ ತೂದು ಸಪೋರ್ಟ್ ಮಲ್ಪಲೆ ನಿಖಲೆ ಖುಷಿ ಅಂಡ ಸ್ಪ್ರೆಡ್ ಮಲ್ಪೆ ನಿಖಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಬತ್ತದು ತಿಯರ್ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಮ್ಯಾಮ್ ಕೋಡೆ ಬ್ಯಾಂಗ್ಳೂರ್ ಪ್ರೀಮಿಯರ್ ಶೋ ಆತಂದೆ ಇನ್ನು ಮ್ಯಾಂಗ್ಳೂರ್ ಪ್ರೀಮಿಯರ್ ಶೋ ಆತಂದೆ ಸೊ ಬ್ಯಾಂಗ್ಳೂರ್ ಎಂಚೆ ಆತಂದೆ ರಿಯಾಕ್ಷನ್ ಮ್ಯಾಂಗ್ಳೂರ್ ನಮ್ಮ ತೂತ ಬ್ಯಾಂಗ್ಳೂರ್ ಎಂಚೆ ಬ್ಯಾಂಗ್ಳೂರ್ ಇಟ್ ವಾಸ್ ಕ್ರೇಜಿ ಜನಕ್ಲೆ ಮಸ್ತ್ ಖುಷಿ ಲಾಸ್ಟ್ಗೆ ಎದುರ್ದ ಖಾಲಿ ಉಂಜಿರೋ ಖಾಲಿ ಅದು ಫುಲ್ ಪ್ಯಾಕ್ ಆದಿತ್ತು ಆ್ಯಂಡ್ ಜನಕ್ಕೂ ಫುಲ್ ಬೊಬ್ಬೆ ಬಾರ್ದು ತೆಲ್ತಂದಿರು ಅವ್ರು ತೂನಾಗ ನಂಗೆ ಅಲ್ಪನ ಆ್ಯಕ್ಚುಲಿ ಮೂವಿ ಇಂಕೆ ಕೊಡಲೆ ಅಂತ ತೂತುಜಿ ಇನ್ನಿಲ್ಲ ತೂತುಜಿ ಸರಿ ಕಟ್ಟು ದಾಯಪಂಡ ಜಾಗ ಇಜ್ಜಿ ಕುಲ್ಲರೆ ಫುಲ್ ಆತಿಂಡು ಬಟ್ ಅಕ್ಲ ರಿಯಾಕ್ಷನ್ ತೂನಾಗ ನಂಗೆ ಖುಷಿ ಆಪುಂಡು ದಟ್ಸ್ ಮೋಸ್ಟ್ ಇಂಪಾರ್ಟೆಂಟ್ ನಮ್ಮ ಐಕ್ ಹತ್ರನೇ ನನಾತ್ ಎನರ್ಜಿ ಬರೋದುಂಡು ರಿಯಾಕ್ಷನ್ಸ್ ಟೋಟಲಿ ಥ್ಯಾಂಕ್ ಯು ನಮ್ಮೊಟ್ಟಿಗಿಲ್ಲಿರೋ ದ ಪಿಲ್ಲರ್ ಆಫ್ ದ ಮೂವಿ ಅಂಡ್ ಡೈರೆಕ್ಟರ್ ಆಫ್ ದ ಮೂವಿ ರಾಹುಲ್ ಅಮೀನ್ ಆಡಪಾತ್ರಗ ಬಲೆ ಸರ್ ನಮಸ್ತೆ ನಮಸ್ತೆ ಮೇಡಮ್ ಸರ್ ಫಸ್ಟ್ ಕಂಗ್ರ್ಯಾಚುಲೇಷನ್ಸ್ ಎಟ್ ದ ರಿವ್ಯೂಸ್ ಸಿಕ್ಕಿನೇಕ್ ಆಲ್ ದಿ ವೆರಿ ಬೆಸ್ಟ್ May 20th ಬುಕ್ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಒಂದು ಎಡ್ಡೆ ಕಂಟೆಂಟ್ ಕೋರಿ ಥ್ಯಾಂಕ್ ಯು ಇತ್ತೆ ಫಸ್ಟ್ ಕೆ ನೋಡು ಪ್ರೆಷರ್ ಏತ್ ಜತ್ತದನ ಜವಾಬ್ದಾರಿ ಪ್ರಮೋಷನ್ಸ್ ಜವಾಬ್ದಾರಿ ಏತ್ ಜಾಸ್ತಿ ಆಗ್ತದೆ ಪ್ರಮೋಷನ್ಸ್ ದ ಜವಾಬ್ದಾರಿ ಇಡೀ ಟೀಮ್ ನ ಮಿತ್ತುಂಡು ಒರಿಯನ ಮಿತ್ತಿಜು ಒರಿಯಾಗ ಮಿಂತು ಮೊನ್ ರ್ಯಾಪ್ ಬಿಕಾಸ್ ಇಟ್ ಇಸ್ ದಾಟ್ ಹ್ಯೂಜ್ ಇನ್ನು ಟೆಂಪರೇಚರ್ ಏತ್ ಡೌನ್ ಆತನ ಪಂಡ ರಡ್ಡು ಕಾರ್ಲ ಉಂತಿನ ಅಲ್ಪನೆ ಉಂತುದು ನಿಜಿಂದ ನಾನು ಇಂಚನೆ ಮಲ್ತೊಂದುಪ್ಪ ಇಲ್ಲಡ್ಲಕ ಪನೊಂದು ಪರಿ ಒಂಜಿ ವಾಚ್ ಪಾಡ್ದು ಮಿನಿ ಇತ್ತಾಡ ಇಲ್ಲ ದುಲ ಇಟ್ ಇಸ್ ಲೈಕ್ 5000 ಸ್ಟೆಪ್ಸ್ ಮಿನಿ ಒಂಜಿ ಗಂಟೆಡ್ ಮೀ ನಡ್ತೊಂದು ಪೋಪ ಇದು ಬಿಕಾಸ್ ಕುಲ್ಲುಂಡ ದಾಲ ಆಪುಜಿ ನಡ್ಸೊಂದು ಇಲ್ಲಡ ದಾದ ಪನ್ಪೇರ ಐ ಕೂರ ದಾಲ ಮಂಡೆಗೆ ಹೋಪುಜಿ ಬಟ್ ಈ ನೀಡ್ದು ಓಕೆ ಕೆಬಿ ಕೇಂದ್ರ ಶುರು ಮಾಡಿ ಬಾಕಿ ದಾಕುಲ್ ಪನ್ಪಿನಲ್ಲ ಓಕೆ ಪನೊಂದು ದಾದ ನಾನು ಸೊ ಸರ್ ಒಂಜಿ ಆಕ್ಟರ್ ಆದ್ಲ ಲೈಫ್ ತೂತಾರು ಇತ್ತಂಜಿ ಡೈರೆಕ್ಷನ್ ಲೈಫ್ ಫಸ್ಟ್ ಟೈಮ್ ಒಂದು ಡೈರೆಕ್ಷನ್ ಲೈಫ್ ಅದು ಪಂಡ ಅಸಿಸ್ಟೆಂಟ್ ಅಸೋಸಿಯೇಟ್ ಆದ್ಮಲ್ದೆ ಬಟ್ ದ ಫುಲ್ ಫ್ಲೆಜ್ಡ್ ಡೈರೆಕ್ಷನ್ ಫಸ್ಟ್ ಸೊ ಆಸ್ ಅನ್ ಆಕ್ಟರ್ ಇದು ಮೂವೀಸ್ ಪೂರ ಮಂದರ್ ಬಟ್ ಆಸ್ ಅ ಡೈರೆಕ್ಟರ್ ಮೂವಿದ ಬಗ್ಗೆ ದಾದಪನ್ ನಮ್ಮ ಮೂವಿದ ಬಗ್ಗೆ ಏನೇನೆ ಅಯ್ಯೋ ನಮ್ಮ ಮೂವಿದ ಬಗ್ಗೆ ಆಂದಲ ಪನ್ರೆಜ್ಜಿ ಅವು ಜನಕುಲೆ ಪನುಡು ಎಸ್ ಅಕುಲ್ದಾದ ಪನ್ ಪೇರು ಅವೇ ದಟ್ಸ್ ದಿ ವರ್ಡಿಕ್ಟ್ ಸೊ ಫೈನಲ್ ಅದು May 20th ಬುಕ್ ಜನಕ್ಲೆಗ್ ದಾದ ಇರೊಂಜಿ ಸಜೆಷನ್ ಕೊರ್ಪಾರ May 20th ಬುಕ್ May 20th ಬುಕ್ಕ ನಿಖಲ್ನ ಲೈಫ್ ಹಿಡಿತೀನಿ ಒಂಚೂರು ಟೆನ್ಷನ್ಸ್ಲೇನು ಒಂತೆ ಹೊರತು ಬಾರಿಕ ದೀವೋಡು ಇಚ್ಚಿನ ಟೆನ್ಷನ್ಸ್ಲೆ ಕೆಲವು ಸೊಲ್ಯೂಷನ್ಸ್ ಬೋಡು ಓವೆನ್ ಏತ್ ಈಸಿ ಆದುಕೊನೋಲಿ ಅಥವಾ ಒಂಚೂರು ಮೈಂಡ್ ಫ್ರೀ ಆವಡು ಅಂದ ಬಲೆ ನಮ್ಮ ಸಿನಿಮಾ ತೋಲೆ ಒಂತೆ ಆತು ಪೂರ್ತು ನಿಕ್ಲು ಒಂಜಿ 2.5 ಗಂಟೆ ಟೈಮ್ ನಿಕ್ಲ ಟೆನ್ಷನ್ ಪೂರ ಸೈಡ್ ಗುಪ್ಪುಂಡು ದಾಪಂಡ ವಿ ಹ್ಯಾವ್ ಗಿವನ್ ಯು ಅ ಕಂಪ್ಲೀಟ್ ಪ್ಯಾಕೇಜ್ ನಿಟ್ಟು ದಾದ ಉಂಡು ದಾದ ಇಜ್ಜಿ ನಿಕುಲ್ ದಾದ ಇಜ್ಜಿಂದು ನಮ್ಮಡ ಬತ್ತದ ಪನ್ಲೆ ಸೊ ದಾಟ್ ಶ್ಯೂರ್ ಐ ಆಮ್ ಮುಕ್ಳಲ್ಲಿ ಮತ್ತೆ ಮತ್ತೊಂದು ಫಂಕ್ಷನ್ ಮಲ್ಪೋಲಿಯಾ ಇರ್ದಾಲ ಟೆನ್ಷನ್ ಮಲ್ಪೋಚಿ ನಮ ಮಲ್ಪುನ ಫಂಕ್ಷನ್ ಇಡೆ ಮುಟ್ಟ ಆತಿಜ್ಜಿಗೆ ನನ್ನ ಆಪುಜ್ಜಿಗೆ ಇಸ್ ನಮ್ಮೊಟ್ಟುಗುಲ್ಲರೆ ಇತ್ತೆ ದಿ ಹ್ಯಾಂಡ್ಸಮ್ ಹಂಗ್ ಆಲ್ವೇಸ್ ಸ್ಮೈಲಿಂಗ್ ತುಳುನಾಡ್ ದ ಮೋಸ್ಟ್ ಪ್ರಾಮಿಸಿಂಗ್ ಹೀರೋ ವಿನೀತ್ ಕುಮಾರ್ ಆಡಪಾದರ್ಗ ಬಲೆ ಸರ್ ಫಸ್ಟ್ ಆಫ್ ಆಲ್ ಕಂಗ್ರ್ಯಾಚುಲೇಷನ್ಸ್ ಆಲ್ ದಿ ಬೆಸ್ಟ್ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ಒಂಜಿ ಅದ್ಭುತವಾದ ಕಂಟೆಂಟ್ ಕೊರ್ರಿ ಫಸ್ಟ್ ಆಫ್ ಆಲ್ ಈ ಹೀರೋ ಒಂದು ಪಂಡರ್ ಆ್ಯಕ್ಚುಲಿ ಯಾನ್ ಮಸ್ತದಲ್ಲ ಫಿಲ್ಮ್ ಮಲ್ದಿಜಿ ಯಾನೊಂದು ಆರ್ಟಿಸ್ಟಿಕ್ ರೋಲ್ ಪೂರ ಮಲ್ತೊಂದಿತ್ತೆ ಬಟ್ ಜನಕ್ಕುಲ್ ಇತ್ತೆ ಪಂಡರೆ ನಾನು ಹೀರೋ ಒಂದು ಬಂದು ಅಕ್ಲು ತೂದು ಸೊ ಅಂಚ ಮಸ್ತ್ ಜನ ನನ್ನ ತುಯ್ಯರ ಬಾಕಿ ಉಳ್ಳೇರು ಸೊ ನಿಖಲ್ ಪಂಡರ್ ಅಂದಾಂಡೆ ಯಾನು ಹೀರೋ ಒಂದು ಬಂದೆ ನಂಚ ಸರ್ ಒಂದು ಮೊಟ್ಟೆಯ ಕತೆ ಒಂದು ವೇ ಟೀಮ್ ಅಂತ ಮೂವಿ ಒಂದು ಮೊಟ್ಟೆಯ ಕತೆ ಒಂದು ರೋಲ್ ಮಂತಿತ್ತಾರೆ ಬಟ್ ನೆಟ್ ಒಂದು ಫುಲ್ ಫ್ಲೆಜ್ಡ್ ಹೀರೋ ಸೊ ಎಂಚ ಫೀಲ್ ಅವನು ಅಫ್ಕೋರ್ಸ್ ಎಡ್ಡೆ ಫೀಲ್ ಆವೊಂದುಂಡು ನೆತ್ತ ಕತೆಲ್ಲ ಬರೆನಾಗ ನಮಗೆ ಗೊತ್ತಿತ್ತು ಏರ್ ಹೀರೋ ಏರ್ ಎಂಚಿನ ಮಲ್ಪುನೊಂದು ಸೊ ಅಂಚೆ ಕತೆ ಫ್ರೇಮ್ ಮಲ್ಪನಾಗಲ್ಲ ನಮಗೆ ಈಸಿ ಆ್ಯಂಡ್ ಸೊ ಎನ್ನ ಉಲ್ಲಾಯ್ದೆಲ್ಲ ಕ್ಯಾರೆಕ್ಟರ್ಸ್ ಅವು ಬರೋಂದಿತ್ತು ನಿಜ ಜೀವನದ ಆದ ಉಲ್ಲೆನ ಯಾನು ಅಂಚಲ ಒಂತೆ ರೆಪ್ರೆಸೆಂಟ್ ಮಲ್ತೊಂದಿತ್ತೆ ಸೊ ರಾಹುಲ್ ಯಾನು ಒಟ್ಟಿಗೆ ಸೇರಿದ ಸ್ಕ್ರೀನ್ ಪ್ಲೇ ಪೂರ ಮಲ್ತ ಸೊ ಇಟ್ ವಾಸ್ ಅಮೇಝಿಂಗ್ ಆ್ಯಂಡ್ ನಮ್ಮ ದಾದ ಎನ್ನುವನ ಒಂಜಿ ಮೈಂಡೆಡ್ ಅವು ನಮಗೆ ಎದುರು ಸ್ಕ್ರೀನ್ ಹಿಡ್ತುನಾಗ ಖುಷಿ ಆಗೋಣ ಪ್ಲಸ್ ದಾದ ನಮ್ಮ ಸ್ಕ್ರೀನ್ ಮಲ್ದನ ಅವೇನು ಜನಕ್ಕೂ ಅವೇನೇ ಬರ್ತದೆ ಎಡ್ಡೆ ಆಯ್ತು ಪಂದಾಗ ನಲ್ಲ ಖುಷಿ ಆಗ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಈ ಒಂಜಿ ಪುದರ್ ಈನ ಪರ್ಸನಲ್ ಲೈಫ್ ಗೇತ್ ನಿಯರ್ ಅದು ಆಬ್ಸಲ್ಯೂಟ್ಲಿ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ದಾದನ್ ಮನೆಗೆ ಯಾನೊಂಜಿ ಹೋಸ್ಟ್ ಆ್ಯಕ್ಚುಲಿ ನಮ್ಮೊಂಜಿ ಮೈಕ್ ಪತ್ತನಾಗಿರ ಗೆಡ್ಡೆ ಸೌಂಡ್ ಬೋರ್ಡು ಈ ಸ್ಟೇಜ್ ಇಡುತ್ತನ ಗೆಡ್ಡೆ ಲೈಟ್ ಬೋರ್ಡು ಸೊ ದಿಸ್ ಇಸ್ ವೆರಿ ಕ್ಲೋಸ್ ಟು ಅಸ್ ದಯಪಂಡ ನಮ್ಮ ಆ್ಯಸ್ ಅ ಆ್ಯಂಕರ್ ನಮ್ಮ ಬುಳೆತಿನಕುಲ್ ಆ್ಯಂಡ್ ಬೊಕ ಏತೋ ಮದ್ರಂಗಿ ಮದ್ಮೆ ಕಾರ್ಪೊರೇಟ್ ಇವೆಂಟ್ಸ್ ಆ್ಯಂಡ್ ಅಂಚೆನೆ ಕಾಮಿಡಿ ಶೋಸ್ ಪೂರ ಹೋಸ್ಟ್ ಮಲ್ಪ ಸೊ ಐ ಥಿಂಕ್ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಆ್ಯಸ್ ಅ ವೆರಿ ಕ್ಲೋಸ್ ಪ್ಲೇಸ್ ಇನ್ ಮೈ ಹಾರ್ಟ್ ಅಂತ ಬಂದಿರ ಇಷ್ಟ ಮಲ್ಪ ಆಸ್ ನೇಮ್ ಮಾತ್ರ ಆಸ್ ಅ ಮೂವಿ ಇನ್ ಅ ಪರ್ಸನಲ್ ಲೈಫ್ ಒಂದು ಮಸ್ತ್ ಮಲ್ಲ ಸಕ್ಸಸ್ ಕೊಡೋದು ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ವೆರಿ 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 ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಮಾತೆಲ್ಲ ದಯಮಲ್ತದ 20 ತಾರೀಕು ದಾಟಿ ನಮ್ಮ ಗ್ರ್ಯಾಂಡ್ ರಿಲೀಸ್ ಉಂಡು ಆ್ಯಂಡ್ ಅಂಚೆನೆ ಇರಗೆ ಮಾತೆಲ್ಲ ಗೊತ್ತಿತ್ತಿಲ್ಲ ಕಣ 11 ಕಂಟ್ರೀಸ್ ಪ್ರೀಮಿಯರ್ ಆವೊಂದುಂಡು ನಮ್ಮ ಆ್ಯಂಡ್ ಇನ್ನಿಲ್ಲ ಅಂಚೆನೆ ಮಸ್ತ್ ಕಂಟ್ರೀಸ್ ಆವೊಂದುಂಡು ಸೊ ದ ರಿವ್ಯೂಸ್ ಆರ್ ವೆರಿ ಪಾಸಿಟಿವ್ ಆ್ಯಂಡ್ ಮಸ್ತ್ ಮೋಟಿವೇಶನ್ ಕೊರ್ಪುನು ಸೊ ಅಂಚ ಇಟ್ಸ್ ಅ ವೆರಿ ಡಿಫರೆಂಟ್ ಫಿಲ್ಮ್ ದ ಮಿಕ್ಸ್ಚರ್ ಆಫ್ ಕಾಮಿಡಿ ಡ್ರಾಮಾ ಅದಕ್ಕೆ ರೊಮ್ಯಾನ್ಸ್ ಆ್ಯಂಡ್ ಆ್ಯಕ್ಷನ್ ಇಟ್ಸ್ ಅ ಪ್ಯಾಕ್ಡ್ ಮೂವಿ ಇನ್ ಜನಕುಲ್ ಪನೊಂದುಲ್ಲೇರು ಆ್ಯಂಡ್ ಅಫ್ಕೋರ್ಸ್ ಇಟ್ಸ್ ಅ ಪ್ಯಾಕ್ಡ್ ಮೂವಿ ಫ್ಯಾಮಿಲಿ ಸಮೇತ ಬತ್ತದು ತೂಪು ನಂಚಿನ ಸಿನಿಮಾ ಸೊ ದಯಮಲ್ತದ ಒರಿಯೋರಿಯ ಬರೋ
వచ్చి ರಿಕ್ವೆಸ್ಟ್ ಬತ್ತನ ನನ್ನ ಫ್ಯಾಮಿಲಿ ಬಲೆ ದೇಪಣ್ಣ ಮಾತೆರೆಗೆ ಲಿಸ್ಟ್ ಆಪಿಲ್ಲ ಗೊಪ್ಪುಣ ಐಕೋಸ್ಕರ ಸೊ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಇನ್ ಒನ್ ವರ್ಡ್ ಪನೋಡುಂದಾಂಡ ದಿಸ್ ಇಸ್ ಪಕ್ಕಾ ಫ್ಯಾಮಿಲಿ ಎಂಟರ್ಟೈನರ್. ಥ್ಯಾಂಕ್ ಯು ಸೊ ಮಚ್ ಸರ್. ಆಲ್ ದಿ ಬೆಸ್ಟ್. ಎಸ್ ಪುತ್ತೂರ್ದ ಚಿಕ್ಕಮ್ಮ ನಲ್ತೂರ್ದ ದೊಡ್ಡಮ್ಮ ಮದಿಮೆಂಜಿ ಆಣಿಗೆ ಎತ್ತ ಇರ್ ಪಾರ್ಟು ಮಲ್ಪೋರ ಅಂದ್ ಮದ್ಮೆ ಎಲ್ಲ ಅಂಜಿ ಏ ಅಂಚನೆ ಮದ್ಮೆನ ಆಪಿಜ ಇರೆಗ್ ಮದ್ಮೆ ಆತದ ಮಿ ಫುಲ್ ಕನ್ಫ್ಯೂಷನ್ దొండకి నీరు మైతు పండే మూజి కాస్త పోర్చింది తుర్కల కొందుపోయా అభిమన్యు చక్రవేద కోటతులే పొగ్గిలక ఐడి స్క్రిప్ట్ బాయ్పట మల్త బైతే ಎಂಗಳು ಬರ್ತಾನದ ನಾನು ಪೂರ್ದವನ ಅಪ್ಪರೋಡು ಜಾಂಕ್ ಜಿಂಕಾದ ಜಿಲ್ಕೌಡು ರಾಜ್ ಸೌಂಡ್ಸ್ ದ ಮರ್ಯಾದೆ ಒರಿಪೋವತ್ತ నాన్న సురు ఎంటర్టైన్మెంట్ ಒಂದು ಕತೆ ಹೊಲ್ತಾ ನಮ್ಮೊಟ್ಟಿಗೂ ಇತ್ತವಲ್ಲರೆ ರಾಜ್ ಸೌಂಡ್ಸ್ ಅಂಡ್ ಲೈಟ್ಸ್ ಈ ಮೂವಿದ ಪ್ರೊಡ್ಯೂಸರ್ ಆಡಪಾದಗ ಸರ್ ನಮಸ್ತೆ. ನಮಸ್ಕಾರ ಓಕೆ ಸರ್, ಇತ್ತೆ ಪ್ರೊಡ್ಯೂಸರ್ನ ಸ್ಥಾನ ಇಡುವಂಥದ್ದು ಮೂವಿದ ಬಗ್ಗೆ ದಾದಪನ್ಪ ಮೂವಿದ ಬಗ್ಗೆ ಇತ್ತೆ ಪನಿಯರ್ ಎಂಕಲಿರ್ದ ಅಲ್ಲ ಆ ಒಂದು ಇಜ್ಜಿದೆ ಬಂದನ ಆಲ್ಮೋಸ್ಟ್ 11 ಕಂಟ್ರಿಡ್ ನಮ್ಮ ಪ್ರೀಮಿಯರ್ ಶೋ ಮಲ್ತೊಂದಲ್ಲ ಆಯ್ತು ಒಟ್ಟಿಗೆ ಸೆಂಟರ್ಡ್ ಒಂದು ಆಜ್ ಸೆಂಟರ್ಡ್ ನಮ್ಮ ಪ್ರೀಮಿಯರ್ ಶೋ ಆವೊಂದುಂಡು. ಸೊ ಇತ್ತೆ ಜಸ್ಟ್ ಜನಕುಲು ತೂತೇರು ಎಂಚಿನ 20th ಬೊಕ್ಕ ಜನಕುಲ್ನ ಮಿತ್ತೆ ಎಂಕಲು ಬಿಡ್ದು ಬರ್ತಾ ಜನಕುಲ್ನ ಒಂಜಿ ಎಂಚಾಕು ದೆತ್ತೋನು ಐತ ಮಿತ್ತಡು ಈ ಮೂವಿ ದುಂಪು ಓಪನ್ ಎನ್ನಿದೆ ಎಂಕಲು. ಸೊ ಇಂಗ್ಲಿದ ಧೈರ್ಯ ಉಂಡು ದೇಬಂಡ ಪಿದೈಗುಡು ಎಂಚಿನ ಪ್ರಮೋಷನ್ ಆವೊಂದಂಡ ಭಾರಿ ಮಲ್ಲ ಒಂಜಿ ಸಹಕಾರ ಬೆಂಬಲ ಕೊಡ್ತೇರು ಪ್ರತಿ ಊರಿಲ ಉಡಲ್ ದಿಂಜಿನ ಒಂಜಿ ಸಹಕಾರ ಹಾಕ್ಲೇದು ಬೈದಿನ 100% ಮಲ್ಲ ಮಟ್ಟದ ಒಂಜಿ ವಿಶೇಷತೆನೆ ಈ ಒಂಜಿ ಫಿಲ್ಮ್ ಕನಪನ ಬಂದು ಒಂಜಿ ಧೈರ್ಯ ಸರ್ 11 ಕಂಟ್ರಿಡ್ ಮೂವಿ ರಿಲೀಸ್ ಮನ್ಪೋಣ ಮನ್ಪಿನ ಒಂಜಿನ ಪ್ಲಾನ್ ಏಪ ಬತ್ತೆ ನಾನು ದಾದೆಗೋಸ್ಕರ ಬರ್ತೀನಿ ಆ್ಯಕ್ಚುಲಿ ದಾದ ಬಂದಂಡ 11 ಕಂಟ್ರಿದ ಎಂಕಲ್ನ ಮೂವಿ ಮಲ್ಪನ ಒಂದಿಜ್ಜಂಡು ಮಾಮೂಲಿ ಏರು ಮತ್ತು ಮಲ್ಪೇರು ಒಲ್ಪ ಮತ್ತು ಮಲ್ಪೇರು. ಸೊ ಅಂಚಿತನೇ ಒಂಜಿ ಮಲ್ಪಗೊಂದಿತ್ತು ಪುನಃ ದಾದ ಅಂತ ಜನಕುಲ್ನ ಅಕಲೆ ಆ ಊರುಡು ಅಕಲೆ ತುಳು ಕುಟ ದುಪ್ಪಾಡು ಅತನ ಅಲ್ಪದ ಒಂಜಿ ತುಳುತ್ತ ಒಂಜಿ ತುಳು ಭಾಷೆದ ಜನಕುಲ ದುಪ್ಪಾಡು ಗಲ್ಫುಡು ಪೋಂಡಲ್ಲ ಆ ತುಳುತ ಮಿತ್ತದ ಪ್ರೀತಿದ ಮಿತ್ತಡಾಗಲ ಎಂಕುಲು ಒಂಜಿ ಮಲ್ಪ ಎಂಕುಲ್ಗೆ ತೊನು ಅನ್ಪೇರು. ಎನ್ನಕ್ಕೆ ಒಂಜಿ ಎಕ್ಸಾಂಪಲ್ ಕೊಡೋಣ ದುಬೈಡು ಒಂಜಿ ಶೋ ಇತ್ತಂಡು ಒಂಜಿ ಶೋ ಬಂಗೋಡು ಮಲ್ಪ ಬಂದಿತ್ತರು. ಸೊ ಒಂಜಿ ಶೋ ಬೋದಿತ್ತು ಅಲ್ಪ ಆಜಿ ಶೋ ಅವನು ಅವಳ ಇನಿತ ದಿನನೇ ಅವನುಂಡು ಆಜಿ ಶೋ ಅವಳ 1300+ ಗ್ಯಾದರಿಂಗ್ ಒಂಜಿ ಶೋ ಅವನು ಹೌಸ್ಫುಲ್ ಕುನಿಗಳು ತೂದುಪಾರು ಕೋಡೆನೆ ಪೂರ ಟಿಕೆಟ್ಲ ಶೋಲ್ಡ್ ಔಟ್ ಅದನ್ನು. ಸೊ ಅಂಚೆನೆ ಇಂಡಿಯಾದ ಒಂಜಿ ಆಜಿ ಸೆಂಟರ್ ಒಂದು ಬಂದಿತ್ತ. ಸೊ ಆಜಿ ಸೆಂಟರ್ಲ ಅಕ್ಲಕ್ಲೆ ತುಳು ಕೂಟ ಆದಿಪ್ಪು ತುಳು ಸಂಘ ಆದಿಪ್ಪ ಪ್ರತಿ ಆಯಾಯ ಸಂಘದಾಗಲ ತುಳುತ್ತ ಮಿತ್ ಅಭಿಮಾನದ ಇದು ಪುನಃ ತುಳುಕೋಸ್ಕರ ಜನಕುಲು ಒಂಜಿ ವ್ಯಕ್ತಿನತ್ತು ಒಂಜಿ ಆ್ಯಕ್ಟರ್ನತ್ತು ಓದುದ್ರ ತುಳುಕೋಸ್ಕರ ಒಂದು ಸಪೋರ್ಟ್ ಮಲ್ಪಗ ಒಂಜಿ ಉದ್ದೇಶೋಡು ಮಾತು ಅಕ್ಲಕ್ಲ ಓನ್ ಇಂಟ್ರೆಸ್ಟೆಡ್ ಅಕ್ಲ ಮಲ್ತೊಂದಲ್ಲೇ. ಸರ್ ಫಾರ್ ದ ವೆರಿ ಫಸ್ಟ್ ಟೈಮ್ ತುಳು ಫಿಲ್ಮ್ ಇಂಡಸ್ಟ್ರಿಡ್ ಒಂಜಿ ಮೂವಿ ವರ್ಲ್ಡ್ ಪ್ರೀಮಿಯರ್ ಆವೊಂದುಂಡು. ಸೊ ನೆತ್ತ ಬಗ್ಗೆ ಹೆಮ್ಮೆ ಉಂಡಿರಿ? ನಿಜವಲ್ಲ ಹೆಮ್ಮೆ ಬಂಡ ಎನ್ನ ಟೀಮದ ಬಗ್ಗೆ ಹೆಮ್ಮೆ ಉಂಡು. ಈ ಇಂಡಸ್ಟ್ರಿಗೆ ಯಾನು ಪೊಸಬ್ಬೆ ಒಂಜಿ ಪ್ರೊಡ್ಯೂಸರ್ ಆದ ಪೊಸಬ್ಬೆ ಬಟ್ ತುಳುತ ಮಿತ್ತ ಅಭಿಮಾನಿತನ ಪ್ರತಿ ಒಂಜಿ ತುಳು ಪಿಕ್ಚರ್ನ ಬೇತೆ ಭಾಷೆ ತೂಜಿನೆಲ್ಲ ತುಳು ಪಿಕ್ಚರ್ನ ನಾನು ತೋನಿತ್ತೆ. ಸೊ ಹಿಂಗೆ ದಯ ಖುಷಿ ಅವನ ಎಂಗ್ಲ ಟೀಮ್ ಈ ಒಂಜಿ ಟೀಮ್ ವರ್ಕ್ ಆದ ಈ ಒಂಜಿ ದಾದ ಪ್ರೊಡ್ಯೂಸರ್ನ ಬೇಲಿನ ಪೂರ ಅಕ್ಲಕ್ಲು ಪಟ್ಟೊಂದು ಅಕ್ಲಕ್ಲು ಮಲ್ತೇನೆ ಅವರ ಈ 11 ಕಂಟ್ರಿಡ್ ಮಲ್ಪರ ಎಂಕ್ಲಿಗೆ ಸಾಧ್ಯ ಅಂಡ್. ಥ್ಯಾಂಕ್ ಯು ಸರ್. ಅಂಚನೆ ಫೈನಲ್ ಆದ ನಮ್ಮ ವೀಕ್ಷಕರಿಗೆ ದಾದ ಮೆಸೇಜ್ ಕೊಡ್ಬಾರ್ದು ದಾದಿಗೋಸ್ಕರ ಮೂವಿನ May 20 ಬುಕ್ ಬರ್ತದೆ ತೋಡು. ಎಸ್ ಓಕೆ ಎಂಗ್ಲೋ ನಮ್ಮ ತುಳು ಅಭಿಮಾನಿಲಡ ತುಳುನಾಡದ ಬಂದಿಲಡ ಓಲ್ ಮಾತ ತುಳು ತಕ್ಲರ ಅಕಡ ಮಾತ ಒಂಜಿ ರಿಕ್ವೆಸ್ಟ್ ಅದ ಬಂಡ ಸಮ್ ಸ್ಪೆಷಲ್ ಆದ ಎಂಗ್ಲ ಒಂಜಿ ಫಿಲ್ಮ್ ಮಲ್ದ 100% ಎಂಕ್ಲೆಗಂತೂ ಓಪ್ಸ್ ಉಂಡು ಒಂದು ಫಿಲ್ಮ್ ಎಂಗ್ ದಾದನ ಚೇಂಜಸ್ ಕೊಡ್ತಾ ಜನಕ್ಕೂ ಚೇಂಜಸ್ ಕೇನೊಂದಿತ್ತೀರಿ ಚೇಂಜಸ್ ಕೊಡ್ತಾ ಬಂಡದು ಎಂಕ್ಲೆಗ್ ಓಪ್ ಇತ್ತು ಅವು ಇದ ಮುಟ್ಟ ಆಯ್ನ ಎತ್ ಮಾತ ಕಂಟ್ರಿಡ್ಲ ಆ ಒಂದು ಪ್ರೀಮಿಯರ್ಡ್ ಎಂಕ್ಲೆಗ್ ತೆರಿದು ಬರ್ತದೆ. ಸೊ ಆಯ್ತ ಬಗ್ಗೆ ಎಂಗುಲ್ ಜಾಸ್ತಿ ಪಂಪನೆಕ್ಲ 20th ಬೊಕ್ಕ ಅವು ನಿಖಿಲ್ ಪನ್ಪರ್ ದಾಯ ತೂವಡ್ ಬಂಡ ಓ ಮಾತ ಒಂಜಿ ಫಿಲ್ಮ್ ಬಂದಾಗ ಇಟ್ಟು ಓ ಮಾತ ಬೋಡ
ಕಂಟೆಂಟ್ ಹೋಗ್ಬೇಡ ಒಂಜಿ ಪ್ಯಾಕೇಜ್ ಹೋಗ್ಬೇಡ ಒಂಜಿ ಎಂಟರ್ಟೈನ್ಮೆಂಟ್ ಹೋಗ್ಬೇಡ ಅವು ಪ್ರತಿ ಒಂಜೆಲ್ಲ ಎಂಕಲು ಕೊಡ್ತಾ ನೂದಕ್ಕೆ ಕೊಡ್ತಾ ಅವು ಕೊಡ್ತಾ ಎಂಗಲು ಪಂಡ ಒಂದು ನಿಖಿಲ್ ಬತ್ತು ತುಗಿ ಅಂದ್ರೆ 100% ಗೊತ್ತಾಗ್ನು ಫ್ಯಾಮಿಲಿ ಸಮೇತ ತೂಪು ನಂಚಿದ್ನ ದಯಬಂಡ ಇನಿ ಕುಡ್ಲದಲ್ಲ ಪ್ರೀಮಿಯರ್ ಶೋ ಅವನುಂಡು ಸೊ ಅಕ್ಕಲ್ನ ರಿವ್ಯೂಸ್ ಅದು ಒಂಜಿ ಹಾಟ್ಲಿ ದಯಬಂಡ ಮುಲ್ಪ ಊಲ ಫೇಕ್ ಇಜ್ಜಿ ಹಾಟ್ಲಿ ಒಂಜಿ ರಿವ್ಯೂಸ್ ಕೊರೊಂದಿಲ್ಲ ದಯಬಂಡ ಖುಷಿ ಆತನಕ್ಲಿ ಸೊ ನಿಖಿಲ್ ಅಂಚನೆ ಮಾತ ಕಲಾಭಿಮಾನಿಲು ಅಂಚನೆ ತುಳುನಾಡದ ಮಾತಲ ಬಂಧುಲು ದಯಬಂಡ ತುಳು ಫಿಲ್ಮುನು ಯಾಪಲ ಸೋಪಾದಿಯರು ತುಳು ಫಿಲ್ಮು ಗೆಂದೋಡುಂದಾಂಡ ನಿಖಿಲ ಮಾತ ಸಹಕಾರ ಆಗತ್ತ ಈ ಫಿಲ್ಮುನು ದಯದೀದು ನಿಖಿಲ್ ಬತ್ತ ತೂಲೆ ತೂದು ಒಂಜಿ 4 ಜನಕ್ಕೆ ಪನ್ಪಣೆ ಮುಖಾಂತರ ತುಳುನು ಒರಿಪಾಗ ಅದು ತೋಟು ತುಳು ಭಾಷೆಗೆ ಒಂಜಿ ಭಾಷೆಗೆ ಒಂಜಿ ಮಾನ್ಯತೆ ತಿಕ್ಕೊಡು ಆ ಮಾನ್ಯತೆ ತಿಕ್ಕು ನಿಖಿಲ ನಮ್ಮ ಸಹಕಾರ ಮಲ್ಪುವ ಅಂಚನೆ ಮಾತಾ ತುಳು ಫಿಲ್ಮ್ಗಳ ನಿಖಿಲ್ ಸಹಕಾರ ಮಲ್ಪೆ ಬಣ್ಣದ ಈ ಮೂಲಕ ನಿಖಿಲ ಮಾತಾಡ್ಲಿಕ್ಕೆ ಏನೊಂದಲ್ಲ ಖಂಡಿತವಾಗ್ಲ ನಮ್ಮ ತುಳುನಾಡದ ಜನಕ್ಕೂ ಮೂವಿಗೆ ಎಡ್ಡೆ ಸಪೋರ್ಟ್ ಕೊರ್ಪಿರು ಗ್ರ್ಯಾಂಡ್ ಸಕ್ಸಸ್ ಸಿಕ್ಕೊಂಡು ಪನೊಂದು ಆಲ್ ದಿ ವೆರಿ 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 ಬೆಸ್ಟ್. ಎಸ್ ಥ್ಯಾಂಕ್ ಯು ಸೋ ಮಚ್. I loved it. You loved it? Yeah, hilarious. The dialogue was superb. Must show it the movie, and it was a different story. What do you want a favorite dialogue panpara? Entertainment. Good one. Super, Aravind Bolar, super. Yes ma'am. ಸೂಪರ್ ಆಗಿತ್ತು. ಏನು ಇಷ್ಟ ಆಯ್ತು ನಿಮಗೆ ಪರ್ಸನಲ್ ಆಗಿ? ಸಾಂಗ್ ಎಲ್ಲ ಸಾಂಗ್ ಇಷ್ಟ ಆಯ್ತು. ಫುಲ್ ಆನ್ ಎಂಟರ್ಟೈನ್ಮೆಂಟ್. ಇಟ್ ವಿಲ್ ಡೆಫಿನೆಟ್ಲಿ ಕ್ರಿಯೇಟ್ ಅ ಹಿಸ್ಟ್ರಿ. ಫುಲ್ ಆನ್ ಪೈಸಾ ವಸೂಲ್. దొండకి నీరు మైతు పండే మూజి కాస్త పోర్చింది తుర్కల కొందుపోయా అభిమన్యు చక్రవేద కోటతుల ఎప్పగిలక ఐడి స్క్రిప్ట్ బాయ్ మల్త బైతే ಹೆಡ್ ಪ್ರೋಗ್ರಾಮ್ ಅಣ್ಣ ಸೌಂಡ್ ದಯಸ್ ಐತೆ ಸರ್ ಟಿಕೆಟ್ ತಗೊಂಡಿದ್ದಕ್ಕೆ ಸ್ಯಾಟಿಸ್ಫೈ ಆಗಿತ್ತಾ? ಸೂಪರ್ ಓಕೆನಾ? ಸೂಪರ್ ಮೂವಿ. ನನ್ನ ಜನಕ್ಕೆ ತೂಪಿನಕ್ಕೆ ದಾದ ಪನ್ಪರ್ಸಿ. ಓಕೆ ತೂವಲಿ ರೆಡ್ ಸಲ ತೂವಲಿ ಎತ್ತು ಸಲ ತೂವಲಿ ಬಾರಿ ಕಿಶನ್ ಬೋರ್ ಆಪಜಿ ಲಾಯ್ಕೊಂಡು ಪಿಚ್ಚಾರೆ ತೆಲ್ತದ್ದು ಸಾಕಾಂಡು ಬಂಜಾರ ಬಂಜವೇನ ಒಂದುಂಡು. ಥ್ಯಾಂಕ್ ಯು. ಎಂಡಿಂಗ್ ಎದ್ದೈತನ ಮಾತೆಲ್ಲ ಥಿಯೇಟರ್ ಇಡಬಹುದು ತೂಲೆ ಪ್ರೋತ್ಸಾಹ ಕೊರ್ಲೆ ಕಲಾವಿದರಿಗೆ ತುಳು ಕಲಾವಿದರಿಗೆ. ಫೇಸ್ ಟು ಫೇಸ್ ಬಡೆ ಮಗ ಚಪ್ಪಲು ಸುರುಕು ಜಾಲಿಡೆ ಅಕ್ಕಲು ಮುಕ್ಕಲು ಸೇರೊಂದು ನಡಿಕುಲಿದೆ ಇಕ್ಕಡೆ ಕತ್ತಡ ಬಂಡರೆ ನಮ್ಮ ತುಳುವೆಲ್ ಟೈಲ್ ತುಳೆ ಐಸಾ ಕತ್ತರಿ ನಮ್ಮ ಸೂಪರ್ ಸ್ಟಾರ್ ಪಾರ್ಟಿ ಫಿಲಿ ಹೇಯಾ ಸೂಪರ್ ಹಿಟ್ ಮೂವಿ. ತುಳು ಮೂವಿ ಭಾರಿ ಶೋಕ್ ಇತ್ತಂಡು ಮಾತ ಮಸ್ತ್ ರಿಯಲಿಸ್ಟಿಕ್ ಇತ್ತು. ಜರ ಮಾತ ಆಕ್ಟಿಂಗ್ ಪೂರ ಡ್ರಾಮಾ ಉಪ್ಪುಂಡು. ಬಟ್ ದಿಸ್ ಮೂವಿ ವಾಸ್ ಸೂಪರ್ ಹಿಟ್. ಆಲ್ ದ ಪ್ಲೇಯರ್ಸ್ ವರ್ ವೆರಿ ಗುಡ್. ಸೂಪರ್ ಮೂವಿ. ನೋ ವರ್ಡ್ಸ್ ಟು ಎಕ್ಸ್ಪ್ರೆಸ್. ಎಡ್ಡೆ ಮೂವಿ ಸೂಪರ್ ಮೂವಿ. ನಮ್ಮ ತುಳು ಮೂವಿ ತುಲೆ ಎನ್ಕರೇಜ್ ಮನ್ಪ್ಲೆ ಸೂಪರ್ ಹಿಟ್ ಆವಡೆ. ಸೂಪರ್ ಡೂಪರ್ ಮೂವಿ. ಎವ್ರಿವನ್ ತುಳು ಫಿಲ್ಮ್ ನನ್ನಲ್ಲ ಮಲ್ಪುಲೆ ಮಸ್ತ್. ಸೂಪರ್ ಎಂಟರ್ಟೈನ್ಮೆಂಟ್. ಸೂಪರ್ ಟಾಪ್ ಎಂಟರ್ಟೈನ್ಮೆಂಟ್. ಸೂಪರ್ ಖುಷಿ ಆಯ್ತು. ಲಾಸ್ಟ್ 10 years ಇಂಚಿನ ಲಾಯ್ಕದ ಮೂವಿ ಅಂತ ತೂತಿನ ಹೆಜ್ಜೆ. ಇಟ್ಸ್ ಎಕ್ಸಲೆಂಟ್. ವಿನೀತ್ ಇಸ್ ಸೂಪರ್ ಅಮೇಜಿಂಗ್. ಕಂಪ್ಲೀಟ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್. ಸ್ಪೆಷಲ್ ಅದು ಎಂಗ್ಲ ಬಾಲೆ ಫುಲ್ ಫಿಲ್ಮ್ ತೂತೆ ಅತ್ತೊಂದು ಮೂಜಿನ ಫಿಲ್ಮ್ ಅಣ್ಣ ಇನ್ನಿ ದಾಲ ಒಂಚೂರು ಲೊಪ್ಪದ
ಮಸ್ತ್ ಎಡ್ಡೆ ಮೂವಿ ಮಸ್ತ್ ಎಡ್ಡೆ ಉಂಟು ಫುಲ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಇದೆ ಫಿಲ್ಮ್ ಜೋಕ್ಲೇರ್ ಬತ್ತಿನ ಪ್ರಾಯದಕ್ಕೆ ಕುಲ್ದು ತಿಪ್ಪಿನ ಫಿಲ್ಮ್ ಫ್ಯಾಮಿಲಿ ಎಂಟರ್ಟೈನ್ಮೆಂಟ್ ಬ್ಲಾಕ್ ಬ್ಲಾಸ್ಟರ್ ಇಂಚು ಫಿಲ್ಮ್ ಇನಿ ಮುಟ್ಟದೆ ಅಂತ ತುಳುತಿಜಿ ತುಳುವೇರೆ ಎಂಜಾಯ್ಮೆಂಟ್ ಪಡೋದು ತುಳುವೇರಿಗೆ ಒಂಜಿ ಪರ್ಬ ಈ ಫಿಲ್ಮ್ ಬ್ಯೂಟಿಫುಲ್ ಫಿಲ್ಮ್ ವಿನೀತ್ ಸರ್ ಸ್ಪೆಷಲಿ ಈ ರಾಕ್ಸ್ ಈಸ್ ಅ ಟ್ಯಾಲೆಂಟ್ ಆಕ್ಟರ್ ಆರೆ ಗೆಡ್ಡ ಫ್ಯೂಚರ್ ಉಂಡು ಆರು ಒಂಜಿ 10-30 ಫಿಲ್ಮ್ ಮಂತಿಲ್ಲಕೊಂಡು ಲವ್ ಬೆಂಕಿ ಲವ್ ಮೇ ನೋ ಕೊಡ್ತಾ ಲವ್ ನಿಕ್ಕೊಂದ ಮರ್ಲು ಶುರು ಅನ್ನತ ಬಾಯ್ಸ್ ಗೇಮ್ ಉಂಟತ ಅಂಚೆನಿ ಮೊಗಲ ಗರ್ಲ್ಸ್ ಗೇಮ್ ಆಮೇ ರೈಟ್ ಇವ ನರಮಣಿ ಮಾರಾಯ ಅತಿ ರಡ್ಲ ಮ್ಯಾನೇಜ್ ಮಲ್ಪೊಡತಿ ಇಂಚಿತ್ತಿನ ಅಂಚಿತ್ತಿನ ಇಂಚಾದ ಎಂಚಿನ ಲಾವಂದೆ ಪೋ ಈ ಕೃಷ್ಣ ಮೇ ಅವ ನಿನ್ನ ರಾಧೆ ವೈದಿನ್ ರಾಧೆ ಬಂಜಾರ ತಿಳಿತಾರೆ ಸರ್ ಸೂಪರ್ ಲಾಕ್ ಆಲ್ ಇನ್ ಒನ್ ಹೆಚ್ಚಿನ ಬೋರ್ಡ ತುಳುಕು ಕೂಡ ಮಾತಾಯ್ತಾನೆ ಸೂಪರ್ ನೈಸ್ ವೆರಿ ನೈಸ್ ಮಾವಂಚಿತ್ ಫುಲ್ ಸೂಪರ್ ಸೂಪರ್ ಸೌಂಡ್ ಲೈಟ್ ತೂ ಎರಡ ಪನುವಾರ ಸೈ ತಕಿಟ ತಕ ರಿಪಿಟ್ ತುಕ ನಲಿಪುತ ಮಾಲ್ಕ